ತಿಕ್ಕಂಡೆ. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿಂದಾದ ವಿಶೇಷ ಪಂಡ ಬರ್ಸ ಮುಲ್ ಏತ್ ಬರ್ಸ ಒಂದು ಪಂಡ ಇತ್ತೆ ಬಿಡ್ತುಂಡು ಯಾಕಾಚ್ ಬುಲ್ ಪೂರ್ತಿಂಚಿ ಬರ್ಸ ಶುರು ಆತಂಡು. ಸೊ ಅಂಚ ಚೂರಿನಿ ಬೋರ್ ಆವೊಂದುಂಡು, ಬೋರಿಂಗ್ ಡೇ ಎಂದೇ ಪನೋಲಿ. ಸೊ ಅಂಚ ಏರಾಡ ಇನ್ನು ಚಾನಲ್ನ ಫಸ್ಟ್ ಟೈಮ್ ತಗೊಂಡಿತ್ತುಂಡ ಸಬ್ಸ್ಕ್ರೈಬ್ ಮಲ್ಪಲೇನು ಪನೊಂದು ಇನ್ನಿತ್ತ ನಮ್ಮ ಡೈಲಿ ಬ್ಲಾಗ್ ಶುರು ಮಲ್ಪುಕ. ಚಿಲ್ತುಲೆ ಇನಿ ಕೋಡೆ ಕತ್ತಲಿತ ಬರ್ಸಕ್ ಮುಟ್ಟಾತನ್ ಕೋಡೆ ದೀಡ್ ನಾತೆಂಕ್ಲ ಡ್ರಮ್ ಮುಟ್ಟಾತನ್ ಇದು ಪ್ಯೂರ್ ವಾಟರ್ ತುಲೆ ತುಲೆ ಆ್ಯಕ್ಚುಲಿ ಒಂದು ಜಾಸ್ತಿ ಸುಮಾರು ಕೊಡಿತದ ತುಲೆ ಒಂದು ದಾದ ಗೊತ್ತುಂಡ ಪರ್ತಿದ ದೈ ಇನ್ನು ಅಮ್ಮ ಪರ್ತಿದ ಬಿತ್ತು ಬಿಡ್ತು ನಾವ ಪಂಡ ನೀನೇ ಪುರ ಮಲ್ಪೆರತ ಅವೇತ ಬಿತ್ತು ಪೂರ ಕೊಡಿತದ ಒಂದು ಗುಲಾಬಿ ದೈ ತಡಿಟ್ಟು ಪಾರ್ತಿರ್ತ ನಾತೆ ಪೂರ ಕೊಡಿತದ ತುಲೆ ಮೂಲ್ತುಲೆ ರಮ್ಟನ್ನುಟ ಪೂರ ಉಂಡು ಡೈಲಿ ಇತ್ತೊಂದು ದಾನೋ ಪುಣ್ಯಟ್ಟು ಬರ್ಸ ಬುಡ್ತುಂಡು ಚೂರು ಅಂಚ ಚೂರು ರಗಲೇಜಿ ಜಂಡ ಕಿರಿಕಿರಿ ಅಪ್ನ ತೂಕ ನಮ್ಮ ಗ್ವಿಲ್ಟ್ ಏತ ನೀರಾತನು ತೋಯ್ಪವೆನಗ್ಲೆಗೆ ಬಲೆ ವಿಡಿಯೋ ಟಾತ್ ಗೊತ್ತಾಪುಜಿ ಬಟ್ ಚೂರು ಮಿತ್ ಬರ್ತಲೆ ಇಸಿರ್ತಿತ್ತುಲೆಗೆ ಬರ್ಸಡ್ ವಾವ ಅವಾಂತಾರಲ್ಲ ಅಂತ ಅಂದು. ಆ್ಯಕ್ಚುಲಿ ಏನು ಪನ್ನೋಡ ಒಂದು ವಿಷಯ ಏನಿತ್ತೆ ಗುವೆಲ್ ತೊಯ್ಪಯ್ಯದೆ ನಿಗ್ಲೆಗೆ ಐಟ್ ಜಾಸ್ತಿ ನೀರು ಬತ್ತಿತ್ತಜಿ ಅಂಚಾತ್ ನಮ್ಮ ಎನ್ನೊಲಿ ಕುಮಾರ್ ದಾರಿಟ್ಟು ಜಾಸ್ತಿ ನೀರು ಆತಜೀನ ಅದು ಗೊತ್ತುಂಟ ಇಫ್ ನಮ್ಮ ಒಂಜಿ ಲೆವೆಲ್ ಉಂಡು ಒಂಜಿ ಮಣ್ಣೆತ ಲೆವೆಲ್ ಬರ್ಪುಂಡತ ನೆಲತ ಲೆವೆಲ್ ನೀರು ಬಂದಾಗ ಅಪ್ಪಗ ನಮ್ಮ ಎನ್ನುವ ಕುಮಾರ್ ದಾರಿ ನೀರು ಜಾಸ್ತಿ ಆಗ್ತದೆ ಅಂಚ ಒಂಜಿ ಕುಮಾರ್ ದಾರಿಗ್ಲೇ ಇಂಕ್ಲೇನ ಗುವೆಲಿಗ್ಲ ಒಂಜಿ ಕನೆಕ್ಷನ್ ಲೆಕ್ಕ ಅಪ್ಪ ಊರಿಂದ ಗುವೆಲ್ಲ ಅಂಚನೆ ಆತಿಪ್ಪು ಮುಲ್ತ ಎರ್ಕ ಕುಮಾರ್ ದಾರಿ ತೆರ್ಕದ ಗುವೆಲ್ ಇಂಚನೆ ಆತಿಪ್ಪು ಎಂಕ್ಲಂಚಿ ಒಂದು ಏನು ತೋರ್ ಪೋಪೆದೆ ಕುಮಾರ್ ದಾರಿ ಒಂದು ಎಂಕಲ್ಲ ನೀರು ಮುಟ್ಟ ನೆಲ ಸಮ ಆಯ್ನಾಗ ಕುಮಾರ್ ದಾರಿ ಇಟ್ಲ ಫುಲ್ ಆಪೈತನೆ. ಸೊ ಅಂಚ ಅವು ಅಂದು ಕೊಂಚಿದಾದ ಗೊತ್ತುಂಡ ಎಂಕ್ಲಂಚಿ ಗೋಪಾಲಿಟ್ ತೋಡುಂಡತ ಐಟ್ ಇಟ್ಟು ನೀರು ಕಮ್ಮಿ ಅಲ್ಲ ಇಟ್ಟು ನೀರು ಕಮ್ಮಿ ಆಪೆತ್ತಿಜಿಗೆ ನಾ ಅಪ್ಪ ಪನೋನಿಪ್ಪೇರ ಪಾಗ ಪನೋನಿತ್ತೇರ ಬುಗ ಅಪ್ಪಗೊಂಜಿ ಪೂರೆಲ್ಲ ಪನ್ಪೆತಿರಿಗೆ ಕುಮಾರ್ ದಾರಿ ಇಟ್ಟು ಬೋಡಣ್ಣ ನೀರು ಕಮ್ಮಿ ಆವು ಗೋಪಾಲಿ ತೋಡಿಟ್ಟು ನೀರು ಕಮ್ಮಿ ಆವಾದದ್ದು ಬಟ್ ಇತ್ತೆ ಕಮ್ಮಿ ಆಗುದು ದಾಯ್ಕ್ ಮಾಡಿ ಪೂರೆಲ್ಲ ಪಂಪು ತಿಪ್ಪೇರದಾ. ಸೊ ಅಂಚ ಬಟ್ ಅವು ಕಮ್ಮಿ ಆ ಪುಜಿಯಿಂದ ಏಪಗ್ಲ ಮುಗಿ ಪುಜಿಯಿಂದ ಗೋಪಾಲಿ ತೋಡು ಅಂಚ ಪುರ ಎಂಗೆಲ್ಲ ನೀರ್ದ ಹಿಸ್ಟ್ರಿ ಇದೆ ಬರ್ಸಗೆ ಏನು ಅಮ್ಮಗೆ ಚಾವು ಬರ್ಸಗ್ದಾದ ಬರ್ಸಗದಾದ ಪಂತಿಜ್ಜಿ ಪಂತಿಗೆ ಬೋಡು ಚಂಡಿ ಅವನ ಬರ್ಸಗಮ್ಮದ ಅಂಚಿತ್ತೆ ಪಂತ್ ಪೇಪರ್ ಚೂರು ಓದೋಡು ತುಲೆ ಉಂದೊಂಜಿ ಏನು ಅಪ್ಪ ಕೆಲಸ ಪೋಲ್ ನಲ್ತು ಪತ ಬತ್ತನ ಕ್ವಿಂಟಲ್ ಬ್ಯಾರೆ ಅಂದಂತ ಕ್ವಿಂಟಲ್ ಬ್ಯಾರೆ ದತ್ತು ಅಂಚ ಜಾಸ್ತಿ ಕ್ವಿಂಟಲ್ ಆ್ಯಪ್ನಿಗೆ ಬಾರೆ ಕಾಯಿ. ಸೊ ಓಲು ಸೊ ದೆನ್ ಇತ್ತೆ ನಡೋಡಾತೆ ಒಂದು ಮಸ್ತ್ ಪಿಟ್ಟೆ ಒಂದು ಎಟ್ಟುಂಡು ದೆನ್ ಇತ್ತೆ ನಡೋಡು ಒಂಜಿ ದಿನ ಅದಕ್ಕೆ ಏತ್ ಮಲ್ಲ ಫ್ರೂಟ್ ಆಪುಂಡು ಪಂತ ತೂಕ ನಿಗಿ ನನ್ನ ಚಾನಲ್ನಿ ಇತ್ತೇನೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀನಿ ಒಂದು ಎತ್ತ ವೀಡಿಯೋ ಫ್ರೂಟ್ ಆಯ್ನ ಪಿಟ್ಟಿಗೆ ಏನು ವೀಡಿಯೋ ಪಾಡ್ಪೆ. ಆ್ಯಕ್ಚುಲಿ ಉಂಡತೆ ಏನು ಕೊಡೆ ಏನು ಅಪ್ಪನೊಂದು ಬಜ್ಜಿ ಅಜ್ಜಿ ತೊಂಟ ಅದೆಲ್ಲ ಪೂರ ಒಂದು ಇಪ್ಪುನಾವ ಓಲ್ ಇಪ್ಪುನು ಗೊತ್ತಾಪುಚಿಂಕ್ ಏನು ಕೋಡೆ ಒಂಜಿ ಬ್ಯಾಗ್ ಪೊಲ್ಯರ ಬೋತ್ ನಾವ ಏನು ಒಂದು ಪರತ್ತೆ ನಾ ಚಡ್ಡಿದ ಪರ ಅಪ್ಪ ಏನು ಚಡ್ಡಿ ಬಾಡು ತಿಪ್ಪಿದ ಅಪ್ಪಗ ಪಂಡ ಚಡ್ಡಿ ಬಂಡ ಒಂದು ದಾದಾ ಶಾರ್ಟ್ ತುಲೆ ಇತ್ತುದ್ದದ ಚಡ್ಡಿ ಬಂಡೆ ಒಂದು. ಸೊ ಅಂಚ ಒಂದು ಕುಜ್ಜ ಇತ್ತೇನೆ. ಸೊ ಅಂಚ ಐ ಪೊಲ್ಯರ ಬೋತ್ ನಾವ ಒಂದು ಏತ್ ದಪ್ಪ ಇತ್ತೇನೆ ಪಂಡ ಮಸ್ತ್ ದಪ್ಪ ಇತ್ತು ತುಂಡದ ಎನ್ನ ಮಿಷಿನ್ದ ಸೂಜಿಯೇ ಕಟ್ಟು ಐದಕ್ಕೆ ನಮ್ಮ ಸೂಜಿ ಮುಟ್ಟಿಯರ ಬಿಡೋದು ಇಚ್ಚೇರು ಮಿಷಿನ್ ಮುಟ್ಟಿಯರ ಬಿಡೋದು ಇಚ್ಚೇರು ದಾದ ಆಯ್ನ ಹೇರ್ ಸ್ಟೈಲ್ ತಿರ್ತಾರ ನಾ ಅಂಬಡಿ ತೀರ್ತೀನಿ ತರಟ್ಟೆ ಅಂಚ ಆಯ್ನಮ್ಮ ಆಯ್ನ ಮುಟ್ಟಿಯರ ಬಿಡ್ಪುಜೇರ ಅವ ಆಯ್ಕೀತೇನು ಸೂಜಿ ಟೇಪಲ್ ನೋಡತ್ತೆ ಕಂಪ್ಲೀಟ್ ಆಗ್ತೇನೆ ನಾವು ತುಲೆ ರಡ್ ಕವರ್ ಪ್ರಮಾಲ್ತದೆ ಅದೇ ಪಂಡ ಎಂಕ ಗುಡ್ಡೆಗೆ ಪೋಯ್ನಾಗ ಒಂದು ಪಾಡ ಪೋವರ ಬ್ಯಾಗ್ ಪಾಡ ಪೋವರ ಇತ್ತೆ ಅವು ಇಜನೇನು ಆ ಬ್ಯಾಗ್ ಪಾಡ ಹೋಗ್ಬೇಕಲ್ಲ ಅವು ಏಪಲ್ಲ ದಾಯಿ ಪಾಡೋಗ್ನ ಏನಂತ ದೆನ್ನು ಆಯ್ ಜಾತ ಜಡ್ದ ಆತಂಡ ಆತ ಒಂದಕ್ಕೆ ನಾನು ಕೈ ಪೊಲ್ಲವರೆಲ್ಲ ಚಾಗಿ ತಿಂತೆ ಕೈ ಪಂಡ ಮುಂದೆ ಬಲ್ಲ ಅದೀನ ಇನ್ನೇನು ನಮ್ಮ ಮಂಡೆ ಕಟ್ಟು ತಿರ್ತೀರ
ಸೊ ಅಂಚ ಫೈನಲ್ ಆತಿ ಎಂಚ ಆಪುಡು ಬಂತು ಈ ವಿಡಿಯೋ ತೋಚ್ಪಾವೆ. ಸೊ ಇತ್ತೆ ಅವು ಕಲರ್ ಏನು ಸೇಮ್ ಸಿಮಿಲರ್ ಕಲರ್ ಪೂರ ಪಾಡುಜಿ ಒಟ್ರಾ ಸಿಕ್ಕನ ಕಲರೇ ಪಾಡ್ನೋ ಏರ್ಪುರ ಎನ್ನ ಅಂಚನೆ ಏನು ಬಂದು ಕಮೆಂಟ್ ಮಾಡ್ಲಿ ಎನ್ನ ಡ್ರೆಸ್ ಸ್ಟಿಚ್ ಮಾಡ್ಕೊಂಡ್ಲಾತೆ ಉಲ್ಲ ಇರ್ತಕ್ಕ ಸ್ಟಿಚ್ ಮಾಡ್ನ ಅವು ಕಲರ್ ಸೇಮ್ ತರ ಪಾಡುಜ ಒಟ್ರಾ ಮುಖ ಎಡ್ಡೆ ಡ್ರೆಸ್ ಪೂರ ಏನು ಸ್ಟಿಚ್ ಮಾಡ್ತಾರಲ್ಲ ಪೂಪುಜದ ಅಂಚ ಐಕಿತೆ ಸೂಜಿಲ ಪಾಡೋಡತ್ತೆ ಲೈಕ್ ಮಿಷಿನ್ಗೆ ಅಂಚ ಒಂದೇ ಗತಿ ಇತ್ತೆ ಒಂದೇ ಗತಿ. ಸೊ ನಾನು ಒಂದು ಕಂಪ್ಲೀಟ್ ಆಯ್ನಾಗ ತೋಚ್ಪಾವೆ ನಿಗ್ಲಿಗೆ. ಈ ಬರ್ಸಾಗಿಂದೇ ಮಾಡ್ಕೊಡತ್ತೆ ಒಂದು ಸ್ಟಿಚಿಂಗೇ ಮಾಡ್ಕೊಡತ್ತೆ ತಾಳ ಕೆಲಸ ಎಲ್ಲ ಇಜ್ಜಿ ವಿಡಿಯೋದ ಆಯ್ತೇನು ಮಾಡ್ಕೊಣ ಅದ ಅದನ್ನು ಕಂಟೆಂಟ್ ಕೊಡತ್ತೆ ಏತ್ ಬಂಗ ಬರೋಡ್ ಪಂಡ ಒಂದು ಬರ್ಪುನ್ನೇ ಇಚ್ಚಿಂದೇಟೊಂಜಿ ಏತ್ ಬಂಗ ಮುಖಲಿಗೆ ಕೈಟ್ಟೇ ವಾಕಮಲ್ಲ ಸೂಜಿಟ್ಟು ಪೊಳ್ಳಿಯರಿ ಇಳಿಸಿ ಎಲ್ಲ ಸೂಜಿ ಮಿಷನ್ ಪೊಳ್ಳಿಯಾದಿಪ್ಪ ಮಿಷನ್ ಅಂತ ಸೂಜಿ. ಸೊ ಎನ್ನ ಮೂಲೊಂಜಿ ಒಂಜಿ ಚೂರು ಬಾಕಿ ಆದಿತ್ತಿನದ ಐನೊಂಜಿ ಕಂಪ್ಲೀಟ್ ಮಾಡ್ದೊಂಡೆ ಫುಲ್ ಸೀಲ್ ಆಡ್ ಚೂರು ಬಾಕಿ ಆದಿತ್ತು ನಾವು ನಾನು ಅದಕ್ಕೆ ಕೈ ಕುಲ್ಲವಳು ಜಿ ಬೂರಲ್ಲ ಬುಜಿ ಒಂಜಿ ಬಲ್ಲು ಕಟ್ಟುತ್ತಿಟ್ಟು ಬೆಂಚ ಕಟ್ಟಿಯಾರ ಬಲ್ಲು ತಲೆ ಕನ್ನ ಪರ ತಂಗಿತ. ಸೊ ಇಂಕಿತ್ತಿನ ಮೊಬೈಲ್ ಕಾಣುವ ಒಂದು ಎಂಚು ಉಂಡು ಸರಿ ಬ್ಯಾಗ್ ಲೇಕೊಂಡ ಖಾಲಿ ನಿಂಗದು ಬ್ಯಾಗ್ ಕೈ ಪತ್ತ ಬೋರ ನೋಡದ ಮೊಬೈಲ್ ಪೂರ ಆ ಬ್ಯಾಗ್ ಪತ್ತೊಂಡು ಆ ಬ್ಯಾಗ್ ಹಾಲ ಚಾರ್ ಅಂಚಾತ ಒಂದೊಂಜಿ ಮಾಲ್ತೀನಿ ನಾನು ಗೊತ್ತು ಜಿ ಟ್ಯಾಪ್ ಆಪುಂಡ ಟ್ಯಾಪ್ ಎತ್ತುಲೆ ಮೂಜಿ ಆತಂಡೆ ಮೂಜಿ ಎಂದು ದದ ಫೇಸ್. ಸೊ ಒಂದು ಕಂಪ್ಲೀಟ್ ಆಯ್ತು ತುಕ್ಕ ತೋಚ್ಪಾಡೆ ಇಲ್ಲೇ ಫಸ್ಟ್ ದೆನ್ ಬಿಚ್ಚ ಉಡತೈತೆ ಎಂದೆತ್ತವೆ ಬಲ್ಲು ಪಾಡೋಡ ಇಲ್ಲ ಫೈನಲಿ ಬಿಚ್ಚಾಯೆ ಅದೇನು ಕಟ್ಟುಕೋ ಸೂಜಿತ ಕೆಲಸ ಮಾಲ್ಪರ ಪೋತು ಒಂಜಿ ಚೂರು ಕುತ್ತೊಂಡೆ ಎಲ್ಲಿಟ್ಟು ಕುತ್ತೋಣ ಅಲ್ಲ ಜೇತ್ ಬೇನೆ ಮಾರೆ ಈತೆಯನ್ನ ಬ್ಯಾಗ್ ನಿಜ ಸತ್ಯ ಆದ್ಲಂದವರ ಜೋಳಿಗೆ ಲೆಕ್ಕ ನಿಜ ಇದಾದಂಡ ಗೊತ್ತು ಟೈಮ್ ವೇಸ್ಟ್ ಪೊಕ್ಕಡ ಜನ ಎಲ್ಲ ತುಲೆ ಟಾಂಕಿತ ಮಿತ್ತೆ ದಾದ ನವಿಲು ಕುಲ್ಲುತ್ತಾರೆ ಅಡ್ಡುಲ್ಲ ಅಂದಾಜೆ ಒಂದು ನಾಪಿತ್ತ ಕೊಕ್ಕು ವಿಡಿಯೋ ಮಾಡ್ತಂತೆಲ್ಲೇ ಏನ ಅಕ್ಕ ಇತ್ತೆಗೆ ತೂತು ಅಲ್ಪಡ್ಲಿತ್ತ ಒಂದು ಅಲ್ಲಿ ಮಿತ್ತಿಡ್ತೆ ತುಲೆಯಲ್ಲಿ ಅವೇ ಸೌಂಡ್ ಅಲ್ಪ ನಂಚಲ ಕಟ ಕಟ ಅಂದೆ ಅವ ಓರ ಮಿತ್ತಿರ್ತ್ಬೋದು ವಿಡಿಯೋ ಅನ್ಪ್ಯಾವಾ ತುಲೆ ಮತ್ತೆ ನಿಜವಾದಲ್ಲ ಅದೊಂದು ನವಿಲು ನೋಡಿ ಇಲ್ಲಿ ನೋಡಿ ಕರಿಬಿಚ್ಚಿದ ನವಿಲು ಆ್ಯಕ್ಚುಲಿ ಇಂಕಲ್ನ ಲೋಟಸ್ ದಹಿಕೊಂಡಾತ ಮೀನು ಪಾಡೋಡಿತ್ತೇನೆ ಆನಿತೆಗೆ ನಾನೊಂದು ಕಲ್ಬುರು ಮೀನು ಹೊರಂಬ ಮೀನು ಪಾಡ್ತಿತ್ತೇವಾ ಅವು ಪೂರ ಬರ್ಸಗ್ಲಾಯ್ತು ಒಂಜಿ ಒರಿತೇನೆ. ಸೊ ಒಂಜಿ ಇಕ್ಕೊಂಜಿ ಜೊತೆ ಬುಕ್ಕ ರಡ್ಡೇನೆ ನಾನೊಂಜಿ ರಡ್ಡು ಟಬ್ ಮಲ್ತದ. ಸೊ ಅಂಚ ಐಕ್ ಪಾಡ್ಯಾರ ಈ ಜನ ಇಟ್ಟು ಪುರಿ ಹಾಕೊಂಡತ ಉಮ್ಮಿಲ್ ಜಾಸ್ತಿ ಅಪ್ಪ ಇಟ್ಟು ಪೂರ ಎಡ್ಡೆ ನೀರಿಟ್ಟು ಪುರಿ ಆಯ್ನ ಕೆಲ ಉಮಿಲೆಲ್ಲ ತುಚ್ಚಿಂಡ ಜ್ವರ ಬರ್ಪುಂಡು. ಸೊ ಅಂಚ ಹತ್ರ ಮತ್ತೆ ರಡ್ಡು ಅರಿಪೆ ಒಂಜಿ ಎಂಗೆ ಎಲ್ಲೆಲ್ಲೇ ಮೀನು ಬೋಡಾಯ್ನ ಅದಕ್ಕೆ ಪಂಡ ಅವು ಮಲ್ಲ ಮೀನು ಉಂಡತ ಪಾಂಡ ಒಂದು ಲಾಯ್ತು ಪೋಪ ಮಲ್ಲೆ ಇಪ್ಪತ್ತ ಅಂಚ ಎಲ್ಲೇ ಮೀನನ ಒಂಜಿ ಅಟ್ಲೀಸ್ಟ್ ಒಂಜಿ ವರ್ಷ ಅಲ್ಲ ನಿಂತಪ್ಪ ಈ ಜಂಡ ಇಟ್ಟೆತ್ತಲೆ ಕಲ್ಬುರು ಮೀನು ಮಲ್ಲೆ ಆತಂಡೆ ಅವೇ ನಾನು ಎಲ್ಲ ಜಲ್ಲು ಮೀನು ಬರ್ಪುಂಡತ ಅಪ್ಪಗ ಇನ್ನು ಬುಡುಪೆ ತೋಡುಗು ಬುಕ್ಕ ಆ ಮೀನ್ಲೇನು ಪಾಡ್ಪೆ ಎಲ್ಲೆಲ್ಲೇ ಮೀನ್ಲೇನೆ ಅಂಚ. ಬಟ್ ಐಟು ಒರ್ಂಬ ಮೀನು ಪಾಡ್ತಿತ್ತೆ ಪೂರಲ್ಲ ಆಯ್ತಿತ್ತ ಆ್ಯಕ್ಚುಲಿ ಅವು ಅಲ್ಲಿ ತುಲ್ಲ ಸೈತ್ವ ಅಂಚ.
ಬಲೆ ಇತ್ತೆ ಪೋಯಿನಮ್ಮ ನಾನು ಇತ್ತೆ ಬತ್ತಿತ್ತೆ ದೈಕೊಂಡ ನೀರು ಕ್ಲೀನ್ ಉಂಡ ಅಂದು ವರ ದೈಕೊಂಡ ಜನ ಮೀನು ತೋಜುಜತಾ ಅಂಚ ನೀರು ಸಾಧಾರಣ ಜಾಸ್ತಿ ಆತಿರ್ತಿಲ್ಲಿ ತೋಡುಟೆ ಅಂಚ ನಾನು ಪೋಯಿ ಮೀನು ಪತ್ತಿಯರ ಗಂಜಿ ಬಾರಿ ಜೋರುಂಡಿಯೇ ಸಾರಿ ಗಾಯ್ಸ್ ಆ್ಯಕ್ಚುಲಿ ನಾನು ಎಕ್ಕಾಟ್ ಮೀನು ಪತ್ತಿಯರ ಬೋದಿತ್ತೈತಾ ಇತ್ತೆ ಗಂಟೆ ಆಜಾತು ಸೊ ಅಂಚ ಉಂಡತ ಯಾನು ಎಕಟ ಏನು ಅಕ್ಕಂದು ಎತ್ತದನ ವೀಡಿಯೋ ಮನ್ಪರ ಬಲ ಅಂದೆ ಅವ ಮುಖ ಯಾನು ಒರ್ತಿ ಆಯ್ತಾ ಇಲ್ಲ ಬಲ ಪಂತರ ಆ್ಯಕ್ಚುಲಿ ಯಾನು ಮೀನು ಪತ್ತನೋ ಏರಿ ಗೊತ್ತ ನನ್ನ ಅಕ್ಕಗೋಸ್ಕರ ಆಲ ತಾವರೆ ದೈಕ್ಕೋಸ್ಕರ ನಾನು ಮೀನು ಪತ್ತೊಂದಿಪ್ಪನ ಆಲುಂಡತ ಬತ್ತನ್ನೇ ಇಜ್ಜಲವ ಬೆಚ್ಚಟಿ ಅಂತ ಸೀದಾ ಬತ್ತನ್ನೆ ಮೀಲ ಹತ್ತಜಿ ದಾಲ ಪತ್ತಜಿ ಹತ್ತು ಬುಗ ಹೆಂಗೆ ತಿಕ್ಕನ್ನೆಲ್ಲ ಇಜ್ಜಿ ಸೊ ಇತ್ತೆ ನನ್ನ ಅಕ್ಕ ಬತ್ತತಲೆ ಅಂಚೆ ಯಾನು ಪತ್ತೊಂದು ಪೋಂದುಲ್ಲೆ ಜಂಡ ಹಾಲು ಬರ್ಪುಜಲತಾ ಚೂರು ನೀರು ಕಲ್ಕೊಂಡು ಬಟ್ ಯಾನ್ ಬಾರಿ ಇಟ್ಟು ಮೀನು ಪತ್ನತಾ ತೊಮಲೆ ಇಚ್ಚಿ ಇಂಗೆ ಈತ ಎಲ್ಲ ಫಿಶ್ ಬೋರ್ಡು ಅವು ಎಲ್ಲವೇ ಶೋಕು ವಿಜಯ ಚಂದ ದೇವರೇ ಕೊರಗಜ್ಜ ತಿಕ್ಕಂಡೆ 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 ಚುಲು ತುಳಿ ಕೊಂಚ ತಿಕ್ಕನವ ಒಂದು ಎಲ್ಲ ಮೀನು ಎಂಕ್ ಎಲ್ಲಿಯವಿಲ್ಲ ಬೋಡಿತ್ತು ಒಂದು ಪಾಟೆ ಅವ ಪರತ್ತು ಪೈಂಟ್ದ ಪಾಟೆ ಅವ ದಾಳವು ನಾನು ಐಕ್ ಜೊತೆ ಎಲ್ಲೇ ಪತ್ತ ಬರ್ಪೆ ಸೊ ಇತ್ತೆ ಅದಕ್ಕೆ ಬಿಡ್ಪೆ ಐಟು ಒಂಜೇ ಇಪ್ಪುನ ನೀತ ಕಲ್ಬೂರು ಒಂಜಿ ಉಂಡು ಇತ್ತೆ ಸದ್ಯಕ್ಕೆ ಬೆನ್ನು ಬಿಡ್ಪೆ ಪುಂಡು ತೂಯರತ ಮುಂದಾಟಿತ ಎನ್ನ ಇಡೀ ದಿನದ ವಿಡಿಯೋ ಪಿದೈ ಪೋಂಡ ಉಂಡತ ಇರಿಂಟಿತ ಕಿರಿಕಿರಿ ಅವು ಎನ್ನ ವಾಯ್ಸ್ എടുത്ത് ಜಾಸ್ತಿ ಒಂದೆಟ್ಟು ಕೇಂಡು ಇರಿಂಟಿದ ಸೌಂಡು ಸೊ ಅಂಚ ಉಲ್ಲ ಇವತ್ತು ವಿಡಿಯೋ ಮಾಡ್ಕೊಂಡಿದ್ದೆ ಇಂದಾತಿಂದ ನೀನಿತ ವಿಡಿಯೋ ಈ ವಿಡಿಯೋ ನಿಮಗೆ ಇಷ್ಟ ಆಗಿತ್ತಲ್ಲ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ನಾನು ಎಲ್ಲಿದ್ದ ವಿಡಿಯೋ ಇಡ್ತಿಕ್ಕು ಬಾಯ್